అయ్యో దేవా విదాయించమంతేనా. ದಾದಾನು ಸರ್ಜನಕ್ಕ ನಮಗೆ ಮಾಸ್ತಿಗುಡ್ಡೆ ದಂಚಿಪೋತಿಗೆ ಮುದುರನ್ನೇ ಪಂಡೇರು ಎಂಚಲ ಅವರ ಗುರಿಕರ ತೆರಿಪಾಲೆ ಗುರ್ಕಾರ್ಲೆ ದಾದ ದಾದ ವಿಷಯ ಸರ್ಜನಕ್ಕ ನಮಗೆ ಮಾಸ್ತಿಗುಡಿನಿಂದ ಪೋತೆಗೆ ಅಂಚ ಊರ್ದಕ್ಕಳು ಪಾತ್ರ ನುಲ್ಲಿರು ವೀರರ ಬರಡಿಗೆ ನನ್ನ ದಾದ ಮನ್ಪುನಿ ಗುರ್ಕಾರ್ಲೆ ಪೊರ್ತು ಕರೀದು ಪೋಂಡು ನನ್ನ ಇನಿ ದಾದ ಮನ್ಪುನ ಕಲಿಜ್ಜಿ ನಮ್ಮ ಗೊತ್ತಿತ್ತುಲ ಆ ಜಾಗೆ ಪೋಪುನ ಸರಿಯತ್ತು ನಿಕ್ಲು ಒಯ್ಕಲ ಕಾಂಡವರ ಪೋದ ಆ ಜಾಗೆಡು ತೂದು ಬತ್ತದು ಎಂಕೊರ ಪನ್ಲೆ ದಾದ ವಿಷಯ ಬೊಕ್ಕ ನಮ್ಮ ನಿರ್ಧಾರ ಮಲ್ಪುಗ ಆ ಗುರ್ಕಾರ್ಲೆ ಬರ್ಪ ಗುರ್ಕಾರ್ರೆ ಬಲೆ ದಾದಾಂಡು ದಾಲ ವಿಷಯ ತೆರೆದು ಬತ್ತನ ಗುರ್ಕಾರ್ಲೆ ಎಂಕುಲು ಮಸ್ತ್ ಜನ ಸೇರಿದ ನಾಡಿಯ ಅವಳು ತಿಕ್ಕಿ ಸೇರಿದ ನನ್ನ ದಾದ ಇತ್ತಂಡಲ ಬಲಿಮೆದರ್ ನಡಿಗೆ ಪೋದು ತೂಕ ಆರು ಕೊರ್ಪಿನಂಚಿನ ನಿರ್ಧಾರಡು ನಮ್ಮ ದಾದ ಮಲ್ಪುನಿ ಪಂದು ಪಾತೆರ್ಗ ನನ್ನ ತಡ ಮಲ್ಪುನ ಬೊರ್ಚಿ ಇತ್ತೇನೆ ಪೆದಡ್ಗ ನಮಸ್ತೆ. ನಮಸ್ಕಾರ ಗುರ್ಕಾರ್ಲೆ ಒಕ್ಕ ತಾನೇ ಬರ್ತಾರೆ. ಅಮ್ಮ ಸರೋಜಿ ನಮಗೆ ಮಾಸಿಗುಡ್ಡದಂಚಿ ಪೋತೆ ಕೊಂಡದು ಮುದರನ್ನೇ ಪಂತೇರು ಅಂಚ ನನಲ ಬೈಜೆ ಅಂಚ ನಮ್ಮ ಜವನೀರು ಕಾಂಡೆ ಪೋದು ಅಲ್ಪ ಪುರ ತೂನಾಗ ಅಲ್ಪ ಏರ್ಲ ತೋಜ್ಜೆ ಅಂಚ ನಾನು ಅಲ್ಪ ದಾದ ಮಲ್ಪುನಿ ಓಲ್ ನಾಡುನಿ ಪನ್ಪುನ ವಿಚಾರ ನನಗೆ ಕೇಂದ್ರ ಬರ್ತೀನಿ ಆಲ ಮಂತರ ಪುಚ್ಚಿ ಯಾನು ನಿಖಿಲಡ ಸುರುಕೇ ಪಂತೆ ಅಡಿಗೆ ರಾತ್ರದ ಪುರ್ತುಕು ಪೋಯರ ಬಲ್ಲಿ ಪಂತೆ ನನ್ನ ದಾಲ ಮಂತರ ಪುಚ್ಚಿ ನನ್ನ ದಾದ ಮಲ್ಪಡು ಗೊತ್ತುಟೆ ಮಾತ ಜನಕ್ಕೆ ಒಟ್ಟು ಸೇರಿದೆ ಅಲ್ಪ ಒಂದು ಬೋರ್ಡ್ ಬರೆದು ಪಾಡು ರಾತ್ರದ ಪುರ್ತು ಏರ್ಲ ಪೋಯರ ಬಲ್ಲಿ ಪಂತೆ ಅಂಚೆ ಮಲ್ಪಡ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ. ಜತೋ ನಿಂತುಲ ಅವಳು ಕಿದೆ ದೆಕ್ಕು ನೇರು ನಿಕ್ಕ ದಿನೋಲ ಪನಂದು ಎಪ್ಪಡ ಪೋ ಪೇರ್ ಬೋರಿದು ಡೈರಿ ಕೊರ್ದು ಬಲ ಗುರುರ್ಬ್ರಹ್ಮ ಆವಾವ್ ಚಿಕ್ಕಮ್ಮ ಪೋಪೆ ಚಿಕ್ಕಮ್ಮ ಡೈರಿಗೆ ಪೇರು ಕೊಡ್ತಾ ಇರ್ಪೇನೆ. ಅಮ್ಮ ಈ ರೀತಿ ತುನ್ನ ಇಂಕಿ ಇತ್ತು ಬಂಗ ಇತ್ತದು ಅಂದು ಯಾವ್ಯಾವ ಫೊಟಂದಾದ ತುಪ್ಪ ಪೋ ಪೆತ್ತನ್ ಬೈಲು ಬುರ್ದು ಬಲ ಪೆತ್ತನ್ ನನ್ನ ತಿರ್ತ ಬೈಲು ಬಿಡು ಮಿತ್ತ ಬೈಲು ಬಿಡೋರ್ಚಿ ಒಪ್ಪ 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 ಫ್ರೆಂಡ್ ನಮ್ಮಗ ಸೈತಿನ ತುಪ್ಪದ್ರೊಂಡಿಗೆ ಒಪ್ಪ ಅಂಚೆ ಇರಾಡೆ ಬರೋಡಿಗೆ ಇಂಕಿನಿ ಬರ್ರ ಪುಜ್ಜಿ ಬಲ್ಲೆ ಯಾ ನೂಲ್ ಕೊರ್ಪೆ ಅವೇನ್ ಕೊನು ಕಟ್ಲ ದ ನೂಲ್ ಕೊರು ಇಂದ ಈ ನೂಲ್ ಕೊನದು ಕಟ್ಟೆರ ಪಂಗ್ಲ ನೇತೆದ್ರು ಆ ಪ್ರೇತ ಬಾದಲ್ಲಿ ಎಂಚಿನ ಚಪ್ಪಲ್ ಮಾರೆ ಬೋ ಯಬ್ಬೋ ఉందాక మరి కేదు మాలుని ಎಂಟ ಇಟ್ಟ ಅಂದ ಎಲ್ಲೈತು ಬರ್ರ ಬಲ್ಯಪ್ಪ ಇನ್ನೆಂಚಲ ಬತ್ತೆ ಬೋ ಹೊರತಂದಿ ಬೋಡ್ ನಾನು ಹೊರತಂಬಾರ ಅಂದು ಇಂಚಿ ಚಪ್ಪಲ್ಯ ಹುಲ್ಲು ಒಬ್ಬೋ ಓನಮ್ಮನೆ ಗುಂಡಿ ಮಾರೆ ಬೋರ್ನ ಪಾರ್ತಿನ ವಿಡಿಯೋ ಅಂತ ಹೊರತಂಬಾರ ಅಂದು ಇನ್ನದೇ ಬరికి చెప్లే రామేలే ఆ డైరీకి పేరు కొర్రే పోతే నానలా బైజ్జి
ಇರೆಗ ಸುರುತ ಬಡಿದಿನ ಮಗನನೇ ನೆನೆಪು ಎನ್ನ ಮಗನ ನೆನಪೇ ಇಜ್ಜಿ ಜತ್ತಿಯ ಊರಿಗೆ ಪನೊಂದು ಐತಿ ಪಾಪ ಬಾಪ ಮಾಡ್ಕೊಂಡು ಎಡ್ಡೆ ಆಯ್ತದ ಆಗಿದಾಗಿ ಇಲ್ಲದಕ್ಲ ಸುದ್ದಿ ಊರಿಡಿಕ ಪನೊಂದು ಬರಡು ಅಲ್ಲೇ ಬತ್ತಾತ ಆಯ್ಡನೆ ಕೇಳ್ನೆ ಅಂದೆ ಭಾರಿ ಹುಡುಬಂದರ್ಪಣ ಭಾರಿ ಕಾಂಕರ ಇದು ಪಾಪ ಬಾರ್ಪ ಮಾಡ್ಕೊಂಡು ಎಡ್ಡೆ ಆಯ್ತದ ದೀಪದ ಗಪ್ಪಿ ಒಂಜಿ ಸರಿಗಟ್ಟ ದೀಪದೇಯರ್ಲೆಜ್ಜಿ ಬೂರೊಂದು ನಿಂತುಲ್ಲ ಇನ್ನೊಂದು ಅವಸ್ಥೆನೆ ಈ ಪಪ್ಪದ ಇಂಚ ಅನ್ಪೇರ ಅಪ್ಪಿಗೆ ಸರಿ ಕಟ್ಟು ತುಡರ್ಲಾ ದೀಪುಜ್ಜಿರು ಮೇಲಿನ ಆ ಅಪ್ಪಿನಿ ಸರಿ ಮನ್ಪೊಡು ಯಾವ ಬಾಲೆ ಮೊಬೈಲ್ ಒತ್ತಿನ ಪೋ ಜೆಪು ದಾದಾಂಡು ಮೂಲು ದಾದನ ಕಪ್ಪುದ ಲಕ್ಯ ದಾದಾಂಡು ಬಾಲೆ ದಾದಾಂಡು ಮೂಲು ದಾದನ ಕಪ್ಪುದ ತೋಜಿಲ ಕಾಂಡ್ ಅಂದ ಬಾಲೆ ಪಗೇಲ್ ಪೂರ ಮೊಬೈಲ್ ತೂದು ರಾತ್ರಿ ಪೋಡಿವಾತ ಇತ್ತೆ ಜೆಪ್ಪು ಕಾಂಡ ತೂಕ ದಾದ ತೋಜಿದು ಒಯ್ಕಲ ಎಲ್ಲ ಬಲಿಮೆ ದಾಡೆ ಪೋಡು ಎನ್ನ ಬಾಲೆ ಲಕ್ಕದೆನ ಇಜ್ಜನ ಇಂಬೇರಿ ಅಂತುಲ್ಲ ಒಂಜೇ ಅಂಗಿಡೆ ನಗರೊಂದುಲ್ಲೆ ಊರ್ದಾಕಲ್ ಪನಡತ ಚಿಕ್ಕಮದಾಲ ಕೊರ್ಪುಜೇರಂದು ಲಕ್ ಲಕ್ ನಿಕ್ ದಿನೋಲ ಪನೊಂದು ಎಪ್ಪಡ ಅಮ್ಮ ಓ ಅಮ್ಮ ಏರು ರಾಮೇನ ದಾನಿ ಬತ್ತ ಇತ್ತ ನಿನ್ನ ಪತ್ತೆನಿ ಇಜ್ಜಿ ದುಮ್ಮು ಪೂರ ಬರೊಂದಿತ್ತ ಇಲ್ಲದನೆ ಬೇಲಾಂಡು ಬೊಕ ಓಡೆ ಬರ್ಪುಣಿ ಅಣ್ಣೆಜ್ಜೇರ ಆರುಲೈ ದೀಪದಿ ಒಂದುಲ್ಲೆ ಈ ಬಲ ಕುಲ್ಲು ದಾನೆ ಬತ್ತ ರಾಮ ಕುಲ್ಲು ರಾಮ ಕೋಡೆ ರಾತ್ರಿ ಮಿಗ್ಗಿ ರಾತ್ರಿ ಇಡೀ ಕಣಂಬರೊಂದಿತ್ತಿ ಏರ ಬತ್ತಿಲ್ಲ ಕನ್ಯಾಪನ್ಗೆ ಅಂಚಿ ಇಂಚಿ ಆಂಜಿಲ ಕನ್ಯಾಪನ್ಗೆ ದಾದಂದು ಗೊತ್ತಾಪುಜಿ ಅಂಚ ಇರ್ಡೊಂಜಿ ಕೇನ್ಗಂದು ಬತ್ತೀನಿ ಹಾ ಇಂದು ಆಲೆ ಈ ಇಲ್ಲಡೆ ಪೋಲ ನಿನ್ನ ಪಪ್ಪನಿಡೆ ಬರಿಯಾರ ಪನ್ಲ ಆಡನೆ ಪನ್ಪೆ ಅವನ ನನ್ನ ಬರ್ಪೆ ಚಿಕ್ಕಮ್ಮ ದೂರ పోతిని నీకుందు వేండు బలి బర్పున పో పెత్తగన ಚಿಕ್ಕಮ್ಮ ಪೆತ್ತ ತೋಜಿ పెత్త తోజ్జ ఓడే పోతుండు ಅಲ್ಪ ಮಿತ್ತ ಬೈಲು ತೀರ್ಥ ಬೈಲು ಪೂರ ನಡೆ ಬೊಕೊಂಜ ಅಜ್ಜೆರ್ಕೊಲ್ ತಿತ್ತೇರು ಆರ್ ಬಂಡೇರು ಮುಲ್ಪ ಪೆತ್ತ ಒಲ್ಲ ತೋಜಿಂದ ಮಾಸ್ತಿ ಗುಡ್ಡೆ ತಂಚಿ ಬೋದು ಕೊಡು మాస్తి గుడ్డేగా పెత్త మిని కనందే మిని కుల్లడు ఇల్లాద ఉల్లాయి పొగ్గెర బుడే ದಾನ ಬೆಚ್ಚರಲ್ಲ ಆಯ ಪೆತ್ತನ್ ಮಾಸ್ತಿ ಗುಡ್ಡೆಗೂ ಪೋಪಲಾಕ ಬುರ್ದು ಬೈದೆ ಇರ್ ನಮಗೆ ರಾಮು కొందరన్న మిని కుల్లోడు దాదా మాసి గుడ్డేగా దాదా పాత్రనుల్ల ఆయ పెత్త కంతెండ యావు ఆయిపోయినా మారిపోయే మరలా ఆయనకి మాసి గుడ్డే పోయిందా నేరా బిర వైద్యరా దాని ఆశ అయితే పూర నిన్న మాకు కాకుండా నువ్వు పూర ఆస్తి అన్న నిన్న మధ్య కారణ ఆలు ఆలంటే భాష అయితే ఉండాలి అయికోస్కర మధ్య అని వేల్దాలకు తీయ ఆయన గడమంతా ఆవిని బతికి నేను దీవాయని నన్ను ಗೌರಿ ಅಣ್ಣ ಅಣ್ಣ ಓ ಅಣ್ಣ దాదా ಅನ್ನೆಜ್ಜರ దాయే ರಾಮೆ ಮಾಸ್ತಿ ಗುಡ್ಡೆ ಪೋತೆಗೆ ಅಂಚ ಅನ್ನೆನ್ ಲೆತೆರ ಬತ್ತಿ ಅಂದ ಶೇ ಪೊಪ್ಪ ಇಜ್ಜೇರು ಪಿದೈ ಪೋತೀರು ದಾದ ಮಲ್ಪುನು ಶೇ
పొప్పలిజ్జిర్ దాదమల్పును నూల్ల బోడిత్తును అన్న ఉల్లవిల్లర తరడకేన్గా అన్నా అన్నా మంత్రదేవతన నూలు కొరపరే అన్న ಬೇಗ ಕೊರ್ಲೆ ಬೇಗ ದಾದಾಂಡು ಬಾಲೆ ನೇ ಹೊರ ಇಡ ಬಲೆಗೆ ದಾದಾಂಡ್ಯ ಏ ದಾದಾ ನೋಡ ನೋಡ దాదాని దాగొత్తి తూలేగండి అది తో ప్రపత్తి పత్తి బల్ మీద లేతాని ಅನ್ನರೆ ಓ ಅನ್ನರೆ కుల్లాలే ದಾದಾಯಿನಿ ಆಯಗು దాదాపు తోజుల కాపం పనిపై ఇది అబతర గుటుందిలే ಯಾ ನಾನಿಯೇ ಪಂತೆ ರಾಮುಡ ಬರಿಯರೆ ಆನಿ ವೈದ್ಯಯಿ ಪರ್ಪುರ ನಾಡು ನಿಕ್ ಅಲ್ಲ ಒಂಜಿ ಗೇಣಲಿಜ್ಜಿ ಸರಿಕಟ್ಟು ದೀಪದಿ ಒಡನ್ಲ ಗೊತ್ತಿಜ್ಜಿ ನಿಕ್ ನನ್ನ ಮಗನ ಎಂಚಂಡಲ ಮಂತು ಸರಿ ಮಂತು ಕೊರ್ಲಿ ನಿಕ್ ಮೇನಾತ್ರ ನೆನಪು ఆయన ನೆನಪಿಜ್ಜಿ ఆయన ಮಾಸ್ತಿಗುಡ್ಡೆ ಕಟ್ಪುರ್ದಯಿ ಆಯಗ ಅಪ್ಪನ ಅನುಗ್ರಹ ಇತ್ನಟಿ ಇತ್ತೆಟು ಉಳ್ಳಾರು ಇಚ್ಚಿನ ಯಾಪನೆ ಮರಲು ಬತ್ತವತ್ತು ಅಲ್ಲಿ ನಿಕ್ಲಿನ ಮಾತ ಈ ಪರ್ಪನ ಬುಡ್ಡ ಮಾತ್ರ ఆయన ಸರಿ ಮನ್ಪುನಿ ಆವತ್ತಾ ಅವಲ್ ಮೇಲೆ ನನ್ನ ಪರ್ಪುನ ಮಾತು ಬುಡ್ಡ ಅಪ್ಪನ ಜಾಗಲಿ ಪೊರ್ಲುಡು ಅನ್ಪುವೆ ನನ್ನ ಮಗನೊಂದು ಸರಿ ಮಂತು ಕೊರ್ಲಿ ನನರ್ಜ್ ಮಿತ್ತಿ ಅನ್ನ ರಡ್ಡು ಜೋಕ್ಲೇನೆ ಎನ್ನ ರಡ್ಡು ಕನ್ನದಲಕ ತೂಪೆ ಹಾ ಎತ್ತೊಂದಲ್ಲ ಪಂಡ అయ్యో దాయన్న పోడువరించా పోయిన మా అప్ప మంత్రదేవతన నూలుండతే రాము రాము అన్న అల్ప దాదిన సౌండ్ బరుందున్నాడు అన్న రామున్ తూలన్న అన్న ఎంగ పోడిಗೆ ಅಪ್ಪನ ಕಟ್ಟುಚ್ಚಿ ಆ ಕಟ್ಟಿನ ಮಲ್ಲೆ ಜನ ಈರಾಂಡಳ ಕಟ್ಲೆ ಅನ್ನ ಕಟ್ಲೆ ಬೇಗ ಕಟ್ಲೆ ರಾಮ ದಾದಾಂಡ್ ನನ್ನ ಜಾಸ್ತಿ ಹೊಡ್ತು ತಾನು ಓಡ್ಚಾಯನು ಇಲ್ಲ ಎಳ್ಳೆತ್ತೋಯ್ ಸರಿ ಇಲ್ಲತೋಯ್ ಪತ್ತಿ ಅನ್ನ ಮೆಲ್ಲ ಬಲೆ ಅನ್ನ ಮೆಲ್ಲ ಬಲೆ ಬಲ್ಲದಾರೆ ಅಂಚನಿಗೆ ರಾಮನಿಂದ ತರ್ಕಾನೆ ಸರಿ ಪೋಯ್ ಬತ್ತೆರತ್ತ ಅಲ್ಲ ಇಡೆಲೆತ್ತೊಂದು ಬಲೆ ಬಂದಕ್ಕೇಂದತ್ತ ನಾಡಲ್ಲ ಅಪ್ಪಡ ತಪ್ಪು ನಾಟದು ಮಾತಲ್ಲಿ ತೇಡುಪ್ಲೆ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಈ ಜಗತ್ತಿಗೆ ಜನನಿ ಸರ್ವರಿಗ ಸರ್ವಾಣಿ ಭಕ್ತರಿಗೆ ಭವಾನಿ ಪಂದು ಪನ್ಪಾಯಿನ ಮಹಾತ್ಮದ ಗುಣ ನಿನ್ನ ಈ ಒಲಿಯಂಡ ಲಕ್ಷ್ಮಿ ಮುನಿಯಂಡ ಮಾರಿ ಪನ್ಪಾಯಿನ ದೈವ ಎಂಕುಲು ಕಷ್ಟಪಂದು ಬಚ್ಚಿನಡೆಗೆ ಸುಖತ ಸಾಧಿನಿ ಕೊಟ್ಟು ನನ್ನ ಆತ ನಿನ್ನ ಕಲಕಾರ್ನಿಕನು ಮೆರೆಪಾಲಪ್ಪೆ ಮಾಯುದ ಅಪ್ಪೆ ಮಂತ್ರದ ಅಪ್ಪೆ ಪಾರ್ವತಿ ರೂಪಿಯೇ ಕಪ್ಪುದ ವರ್ಣ ಮೈ ಮೆಡುದಿನ ಮಂತ್ರ ಜಾವದೇ